ಬಿಡದೆಂದು ತ್ಯಾಗಿಸಿ ಧೈರ್ಯಕ್ಕೆ ಮತ್ತೆ ತಾಬಿಡದೆಂದು ಸಾಧಿಸಿ ಧೈರ್ಯಕ್ಕೆ ಭಕ್ತಿ ಬುಧದಿಂದಲೇ ಬುಧದಿಂದಲೇ ಸತ್ಯಪಿತಾದಿರಲು ಅಕ್ಕೆ ಅದು 100 ವರ್ಷ ಬದುಕು ನಡೆದು ಹೋಗಿಲ್ಲ ಅದು 3 ವರ್ಷ ಬದುಕಿಂದ ಎಡ್ಡೆ ಇಂದು ತಿರಿನಕ್ಕಲ್ನ ಹಿರಿಯಾಕಲ್ನ ಅನುಭವದ ಪಾತ್ರ ನೆತ್ತ ಅರ್ಥದಾನೆ ಈ ಪ್ರಪಂಚದ ಪುತ್ತಿನ ನಮ ಏತು ವರ್ಷ ಬದುಕಿಯ ಅನ್ನು ಮುಖ್ಯ ಆಗ್ತದೆ ಬದುಕಿನಾತದೇನಟ್ಟು ಎಂಚ ಬದುಕಿಯ ಇನ್ನು ಮುಖ್ಯ ಗೆಡ್ಡೆ ಬೇಲೆನ ಮಲ್ತದೆ ಗೆಡ್ಡೆ ಪುದರ್ನ ಪಡೆದು ಮಾನ ಮರ್ಯಾದೆ
కప్పే గువెల్ దిక్కుని తానండి పెద్దినాలిన అప్పే అని ఇచ్చప్ప ఎన్న ప్రಕಾರ అట్లా వంజి ఇచ్చ కప్పెగల అప్పెగల దింజ ವ್ಯತ್ಯಾಸ ఉందా ఇచ్చి కప్పే ఓలిప్పుడు గువెల్దలాడిప్పుడు అప్పే ఓలిప్పుడు ఇల్లాదులై అట్లా వంజి పిదేద ప్రపంచమే గుర్తు చెట్లి దీనికి మాన అపమాన కూడా వంజిలే ఒక అట్లా వంజబోడు మానదితను అపమానలదితను ಕಪ್ಪೆಡೆ ಕಕ್ಕಾರ ಇದ್ದ ಅಪ್ಪೆಡೆ ಅಕಾರ ಇದ್ದ ಅದ್ಲ ಉನ್ನತ ಬಕಂಜಿ ಹೊಂದಾಣಿಕೆ ಮಾಡ್ತದೆ ಒಂಜಿ ಶಬ್ದೋಡು ಒಂಜಿ ಅಕ್ಷರ ಒಂಜಿ ವಿಸರ್ಗ ವ್ಯತ್ಯಾಸ ಆನಂದಂಡ ಅರ್ಥ ದಾನಿಕ ದಾನೆ ಹಾಕೊಂಡು ಅವನಿಗೆ ಗೊತ್ತಿಜ್ಜಿ ಮಗ ಅವು ಈರ್ಲ ಕಪ್ಪೆಲ ಹುರಿದು ಒಂಜಿ ಮಾತಿಗೆ ತೀರ್ಮಾನ ಮಾಡ್ತೊಳ್ಳಿ ಏನಾಡ ಬಂದ ಪುನಃ ಅದೇರ್ವೆ ಒಂಜಿ ರಗಡೆ ಪುದಾರ್ತಿ ಒಂದಲ್ಪ ಕೂಡ ಪನ್ಪಾಡಿ ಅನ್ನದೆ ಓಮ್ಮ ಇತ್ತಿದ್ರಾಗ ಕುಲೊಂದು ಕುತ್ತ ಕುಲೊಂದು ಒಬ್ಬೆ ಸೇರತ್ತ ಅಂದೆ ಯಾನ್ ಎನ್ನೋತೆಗೆ ಎನ್ನ ಬೇರೆ ಇತ್ತೆ ಬರ್ ಪುಜಿನ ಲೆಕ್ಕ ಪಾಡಿ ಅಲ್ಲ ಬಲೆ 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 ಬಾಂದು ಮುಲ್ಪ ಕುಲೊಂದು ಬೊಬ್ಬೆ ಹೊಡ್ಯಾರತ್ತ ಅಂದೆ ಈರ್ನ ಕರೆಕ್ ವಿಡಿಯೋ ಮುಟ್ಟ ಭಾರ ಒಂದು ಬತ್ತೆ ಅಮ್ಮ ಬದ್ದು ತೋನಾಗ ಈರ್ನ ಮೋನೆಂದ ಬಣ್ಣ ಇಂಚಾದ ಹೋಗ್ಲು ಛೇ ತಾಮರದ ಪೂನು ದೆತ್ತದು ಕಾರಲದ ಆ ಭಾಗದ ನಿಂತೆ ಹಾಕಿದ ಲೆಕ್ಕ ಅವಂಚನೆ ಕರೆಕ್ಟ್ ಕೂರ್ತದು ಪೂರ ಮುರುತ್ತದು ಇಂಚಾಡ್ ಹೋತಾರತ್ತ ಕಾದಣ್ಣಮ್ಮ ಈತ ಬೇರೆ ಇಟ್ಕೊಂಡ ಈರ್ನ ಶೂರ್ಯ ಮಗೆ ಯಾರು ಇಟ್ಕೊಂಡಾಗ ತಿಯರನ್ನ ಮಾಂಸ ಕಂಡೋದು ಪೂರ ಬೇರೆ ಬನ್ನಿ ಪ್ರೇತದ ಲೆಕ್ಕ ಆತ ದಾನಂಡಿ ಪ್ರೇತದ ಲೆಕ್ಕ ಅಂಡ ಅವನ್ನ ತೋಜಿನತ್ತ ನಾವಿ ಪಕ್ಕದ ಇಂಜ ಮಾಸ ಇತ್ತನಾಗಲಿ ಲಕ್ಕೆರೆ ಗುಲ್ಲರಾಗ್ಲಿ ಸಪೂರ ಇತ್ತಿನ ವಂಚಿಕೊಂಡಲ್ಲ ಪೀಟುಂಡಲ್ಲಿ ಅಮ್ಮ ಈರ್ನ ಕರೆಕ್ಕು ಬೋರ್ಡು ಇಂಚ ಬತ್ತೇನು ಈತ ಮಲ್ಲ ಮಗೆ ಯಾಣಿಪ್ಪನಲ್ಲ ಸೂರ್ಯನು ಯಾರು ಜಾತಿಡು ಬಿರುವೆ ತತ್ತಿಂದ ಕೆರುವೆ ಏರ್ನ ಸುದ್ದಿಗಳೆಲ್ಲ ಹೋಲಿ ಪೂಜಾರನ ಸುದ್ದಿ ಹೋರವಲ್ಲಿ ಹೋರವಲ್ಲಿ ದಯವು ನಮ್ಮ ತಪ್ಪಿತ್ತು ನಾಳೆ ಏರ್ನ ಕಾಡು ಕೂಡಲೇ ನಮ್ಮ ತಯಾರು ಎಡ್ಡೆ ಅಣ್ಣ ಎಡ್ಡೆ ಇದೆಲ್ಲ ಸಾದಿ ಕೊರುವ ತತ್ತಿಂದ ಸಾದಿನೇ ಕೇಳುವ ಹನ್ನೊಂದು ಹತ್ತು ನಮ್ಮ ಹೆಚ್ಚಿನ ಗಟ್ಟಿದ ಮನಸ್ಸುಗಳು ಎತ್ತು ಮಲ್ಲ ಅಧಿಕಾರಿ ಅನ್ನೋ ಮಾತಾಡ ಕ್ಷಮಾಪಣೆಗೆ ಹೆಚ್ಚಿನ ಶಕ್ತಿನ ಮಾಡ ಉಂಟು ಅವತ್ತಮ್ಮ ಇಲ್ಲಿ ಕಾಣಗ ಎನ್ನಂಚಿನ ಮಗೆ ಇಪ್ಪಣದ ಈ ದಾಯಿಗೆ ಉಪ್ಪೆಚಾಡುಗಳು ನಾನು ಸಮಸ್ಯೆ ಹೆಂಚಿನ ಹಾಡು ದಾಯಿಲೆತ್ತಾರೆ ನಮ್ಮ ಇಲ್ಲಡೆ ಕಲ್ವೇರ್ ಬಗ್ಗೆ ನೀನಲ್ಲಿ ಎತ್ತೀನಿ ಇಚ್ಚಪ್ಪ ಈ ರಿಪ್ಪನಗ ಕಲ್ವೇರ್ ಬರ್ರೆ ಉಂಟು ಬಂದ ಕಲ್ವೇರ್ ಬರ್ರೆ ಉಂಡ ಏನಾದ್ರು ನಮ್ಮ ಮುಂದಿರೆ ಗೊಬ್ಬ ಪಾಲೆ ಓ ಅಮ್ಮ ದಾಯಿಲೆತ್ತಲು ಗೊತ್ತಂಡ ಈ ಬಲ್ಪುಗು ಲಕ್ಕದು ಒಂಜಿ ಈತು ತಂಜನ ಪಾಡ್ದು ಲೈಕ್ ಬಡಿತನಾದು ಬೆಂಜನ ಪಾಡ್ದು ಸಮಾಧಿ ಇರುವ ಐದು ಬಕ್ಕ ಜೋಕುಲು ನಟ್ಟು ಗೊಬ್ಬಿಯರ ಒಪ್ಪ ಈಗ ಬೇತೆ ಊಲುಂಡ ಮಂಡಿ ಅವು ಎಡ್ಡೆ ಹಾಕೊಂಡು ಸಂಪಾಕು ತಂಜನಕ್ಕೆ ಬೆಂಜನ ಪಾಡ್ದು ಬಕ್ಕ ಜೋಕುಲು ನಟ್ಟು ಗೊಬ್ಬುಂಡ ಅಡೇಗಿ ಕೂಡ ದೆಂಬುಡು ಉಷ್ಣ ನಮ್ಮೆ ಓ ಈ ಮಲ್ಲೆ ತಾತ ಏನಾರ್ದೆ ತರಬುಲಿ ಉಂಟು ಒಂದು ಐತಾದ ಅಂಡು ಬುಲೇರ ಬಲ್ಯ ನಾನು ಕಾರಂಜದ ದಡ್ಡ ಲೆಕ್ಕ ಅಲ್ಲ ತೂವಾರೆ ಒಂದು ಅವೇ ಬಣ್ಣೆಡ್ಡೆ ಅಂದು ನನಲ ಈ ನಮನೆ ಗೊಬ್ಬಿ ಅಂದ ಮಗ ನಮ್ಮ ಮಂಜಿಗೊಲ್ದು ತಿನ್ಪುನಿ
ದ